अन्नी जिग्गदोजुवेना कमेंट मल्त पर्ले। हेलो फ्रेंड्स, नमस्कार। आई एम शरण बेरेरा। वेलकम बैक टू माय spvlogs यूट्यूब चैनल। सो इनी ಒಂಜಿ अनबॉक्सिंग वीडियो मल्परोल्ले। सो इनी ಒಂಜಿ ಹೊಸತ್ ಪ್ರಾಡಕ್ಟ್ ಅಂದೆ ತಂದೆ ಅವು ಒವ್ವಂದಿ ಅನಿಕ್ಲೆ ತೋಜಾವೆ। सो ಈ ವಿಡಿಯೋ ಸ್ಕಿಪ್ ಮಾಡಿ ಬಂದೆ ಎಂಡ್ ಮುಟ್ಟದುಲ್ಲೆ। सो ಎಂಕಲ್ನ ಪ್ರಾಡಕ್ಟ್ ಚೆಸ್ಟ್ ಮೌಂಟ್ ಎಂಕ್ ಬಾರಿ ಅಗತ್ಯ ಇತ್ತು ಮೊಬೈಲ್ ಮೌಂಟ್ ಬಂದ್ಪೇರು। सो ಉಂದಿ ಎಂಕ್ ಬೋಟಿಂಗ್ ಮಲ್ಪುನಾಗ ಇಜ್ಜ ಟ್ರಕ್ಕಿಂಗ್ ಪೋನಾಗ ಬಾರಿ ಯೂಸ್ಫುಲ್ ಆಪುಂಡು। ಮೊಬೈಲ್ ಪತ್ತದ ಕೈ ಬಚ್ಚುಂಡು ಜಾಸ್ತಿ ಅದು। सो ಉಂದಿ ಅಂದೆ ತೊನ್ನಿ ಯಾನ್ ನಿಕ್ಲೆಕ್ ಪ್ರೈಸ್ ಲ ಬಂದ್ಪೆ। सो ಎಂಚ ಉಂಡ ಅಂದ ರಿವ್ಯೂ ಲ ಕೊರ್ಪೆ। सो फ्रेंड्स ಒಂದೇ ಚೆಸ್ಟ್ ಮೌಂಟ್ ಇಂಚಿನ ಪ್ರಾಡಕ್ಟ್ ಎಂಕ್ಲೆಕ್ ಆಫ್ಲೈನ್ ತಿಕ್ಕುಜಿ। सो ಇಂಚಿನ ಪ್ರಾಡಕ್ಟ್ ಎಂಕುಲ್ ಆನ್ಲೈನ್ ಕನ್ಪುನು। सो इत्ते अमेज़ान पर्चेस मल्दे। सो उंदैता क्वालिटी ಎಂಚ ಉಂಡನೆ ಯಾನಿಕ್ಲೆ ಪನ್ಪೆ। सो ಪ್ರೈಸ್ ಯಾನ್ ಲಾಸ್ಟ್ ಪನ್ಪೆ ಇತ್ತೆ ಉಂದೆ ಗುಲ್ ಓಪನ್ ಮಲ್ಪುಗ। सो ಇಂಚ ಬೆಲ್ಟ್ ಕೊಡ್ತೇರು, ಬೆಲ್ಟ್ ಎಂಚ ಉಂಡನೆ ಓಪನ್ ಮಲ್ತುಕ। सो ಒಂದು ಚೆಸ್ಟ್ ಮೌಂಟ್ ಒಂದು ಎದುರ್ದ ಸೈಡ್ ಇಡ್ ಬರ್ಪುಂಡು, ಒಂದು ಬೆಲ್ಟ್ ಪಾಡ್ದು ತೋಜಾವೆ ಅಂಡ ಪ್ಲಾಸ್ಟಿಕ್ ಎಡ್ಡೆ ಉಂಡು ಫ್ರೆಂಡ್ಸ್। ಇಂತೆ ಒಂದು ಪಾಡ್ದ ತೂಕ। सो ಎಂಕಲು ಟಿ ಶರ್ಟ್ ಪಾಡ್ಲೆಕ್ಕನೆ ಪಾಡಲಿ। सो ಒಂದು ಸ್ಟ್ರೆಚಬಲ್ ನಿಕುಲ್ ತೂವಲಿ ಮುಲ್ಪ ಮೌಂಟ್ ಫಿಕ್ಸ್ ಮಲ್ಪಡು ಮೊಬೈಲ್ ಮೌಂಟ್ ಕೊಡ್ತೇವೆ ಪಿರಾಡ್ ಇಂಚ ತೋಜುಂಡು। अन्नी जिग्ग तोजुवेना कमेंट मल्त पर्ले। यान ಒಂದು ನರ್ತೋನ್ಲ ನಿಕ್ಲೆಗ್ ವ್ಯೂ ತೋಜಾವೆ, ಸ್ಕೂಟಿಡ್ಲ ಒಂಜಿ ವ್ಯೂ ತೋಜಾವೆ। ಎಂಕ್ಲೆಗ್ ಉಂದ ಇಟ್ಟು ಸ್ಕ್ರೂ ಕೊಡ್ತೇರು, ಇಂಚಿನ ಸ್ಕ್ರೂ ಇತ್ತುಂಡ ಶೇಕ್ ಆಪುಜಿ ಯಾನ್ ಜಾಸ್ತಿ ಅದು ವಿಡಿಯೋ ತೂತೆ। सो ಟ್ರೈ ಮಲ್ಪುಗ ಎಂಚ ಉಂಡ ಫಸ್ಟ್ ಟೈಮ್ ಯಾನ್ ತೂಪುನು। ಒಂದು ಮೊಬೈಲ್ ಮೌಂಟ್ ಮೊಬೈಲ್ ಉಂದೆ ಫಿಕ್ಸ್ ಮಲ್ಪುನು। सो ತೂಕ ಐತೆ ಓಪನ್ ಮಲ್ತದೆ। ಒಂದು ಪ್ರಾಡಕ್ಟ್ ಇನ್ನಿಯ ಬೈದಿನಿ। सो ಇನ್ನಿಯ ಅನ್ಬಾಕ್ಸಿಂಗ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್। ಇತ್ತೆ ಒಂದು ಸ್ಕ್ರೂ ಒಂದೇ ಚೆಸ್ಟ್ ಮೌಂಟ್ಗೆ ಫಿಕ್ಸ್ ಮಲ್ಪುಗ। सो ಈಸಿ ಉಂಡು ಒಂದೇ ಗೋಪ್ರೋಲ ಫಿಕ್ಸ್ ಮಲ್ಪೊಲಿ ಒಂತೆ ಎಕ್ಸ್ಟ್ರಾ ಒಂಜಿ ಇಕ್ವಿಪ್ಮೆಂಟ್ ಬೋರ್ಡು। सो ಇತ್ತೆ ಒಂದು ಮೊಬೈಲ್ ಮೌಂಟ್ ಈಸಿ ಉಂಡು ಇಂಚ ಸ್ಕ್ರೂ ಉಂಡು ಐಕ್ ಟರ್ನ್ ಮಲ್ತ ನಾನು ಫುಲ್ ಟೈಟ್ ಅಂಡ ಇತ್ತೆ। सो ಮೊಬೈಲ್ ಇಂಚ ಫಿಕ್ಸ್ ಮಲ್ಪುನು ಬ್ಯಾಕ್ ಕ್ಯಾಮರಾ ಅಂಡ ಫ್ರಂಟ್ ಕ್ಯಾಮರಾ ಅಂಡಲ್ಲ ಇಂಚ। सो ಒಂಜಿ ಮೊಬೈಲ್ ಫಿಕ್ಸ್ ಮಲ್ತದ್ದು ಯಾನಿಕ್ಲೆ ತೋಜಾವೆ। सो ಇತ್ತೆ ಇಂಚ ಫೋಲ್ಡೇಬಲ್ ಇತ್ತೆ ಫಿಕ್ಸ್ ಮಲ್ತದ ಅಂಡ್ ಇತ್ತೆ ನಿಕ್ಲೆಗೆ ಯಾನ್ ನಡ್ತೊಂದು ವ್ಯೂ ತೋಜಾವೆ ಫ್ರೆಂಡ್ಸ್। ಒಂದು ಅನಿಷ್ನ ಮೊಬೈಲ್ ರೆಡ್ಮಿ ನೋಟ್ 10 ಪ್ರೋ। सो ಉಂದೈಟ್ ಯಾನ್ ನಡ್ತೊಂದು ವ್ಯೂ ತೋಜಾವೆ। सो ಬಂಜಿಗೆ ಫಿಟ್ ಆತಡ ಅಂದಿನ್ವೆ ತೂಕ ಐತೆ ನಡ್ತೊಂದು। सो ಎದುರುಡ ನಾಯಿಲ್ಲ ಯಾನ್ ಇಲ್ಲಡೆ ಒಂಜಿ ರೌಂಡ್ ಪಾಡುವೆ ನಿಕ್ಲೆ ವ್ಯೂ ಸರಿ ತೋಜು। ಇತ್ತೆ ಒಂದು ಟ್ರಕ್ಕಿಂಗ್ ಮಲ್ಪನಾಗ ಇಂಚ ಪೋನಾಗ ಭಾರಿ ಈಸಿ। सो ಕರೆಕ್ಟ್ ವ್ಯೂ ತಿಕ್ಕೊಂಡು ನಿಕ್ಲೆಗೆ ಒಂದು ಬ್ಲಾಗರ್ಸ್ ಭಾರಿ ಎಡ್ಡೆ ಫ್ರೆಂಡ್ಸ್। ಇತ್ತೆ ಅಂಕಲು ಸ್ಕೂಟಿ ಇಡ್ಬೋಪ। सो ಒಂಜಿ ನಿಕ್ಲೆ ವ್ಯೂಲ ತೋಜಾವ। सो ಗೊತ್ತಾಪುಂಡು ನಿಕ್ಲೆಕ್ ಸ್ಕೂಟಿಡ್ಲ ಮೊಟೋವ್ಲಾಗ್ ಒಂದು ಯೂಸ್ ಮಲ್ಪೊಲಿ ಚೆಸ್ಟ್ ಮೌಂಟ್। सो ಫುಲ್ ರೆಡಿ ಆತಂಡು ಫ್ರೆಂಡ್ಸ್। ಇತ್ತೆಕ್ಕಲು ಒಂಜಿ ರೌಂಡ್ ಪಾಡ್ರ ಬತ್ತ। सो ಎಂಚ ವ್ಯೂ ತೋಜುಂಡು। सो ಒಂದು ಕರೆಕ್ಟ್ ವ್ಯೂ ತೋಜೊಂದಿಜ್ಜಿ ಎನ್ನ ಲೆಕ್ಕಡೆ ಎನ್ನ ಹೈಟ್ ಕಮ್ಮಿ ಇತ್ತು ದಾಯ ಪಂಡ ತಿಂಕ್ ಸರಿ ಗೊತ್ತಿಜ್ಜಿ ಅಂಡ ಎರೆಕಾಂಡ ದೆತ್ತೊಂಡ್ರೆ ಇತ್ತನ ದೆತ್ತೊನೊಲಿ। सो ಎರಡ ಗೋಪ್ರೋ ಇಜ್ಜಿ ಇಜ್ಜಂಡ ಆ್ಯಕ್ಷನ್ ಕ್ಯಾಮರಾ ಇಜ್ಜಿ ಅಕ್ಲೆಗ್ ಒಂದು ಮಸ್ತ್ ಯೂಸ್ಫುಲ್ ಆಪುಂಡು ಫಸ್ಟ್ ವ್ಲಾಗ್ ಪೂರ ಮಲ್ಪರ ಫ್ರೆಂಡ್ಸ್। ಚೆಸ್ಟ್ ಮೌಂಟ್ ಅನ್ಬಾಕ್ಸಿಂಗ್ ಮಲ್ತಾಂಡು ಯಾನ್ ಚೆಸ್ಟ್ ಮೌಂಟ್ ದೆತ್ತೊನ್ನಿ ಟ್ರಕ್ಕಿಂಗ್ ಮಲ್ಪುನಾಗ ಕಯಾಕಿಂಗ್ ಮಲ್ಪುನಾಗ ಯೂಸ್ ಆಪುಡಂದು। सो ನಿಕುಲ್ಲು ವ್ಲಾಗಿಂಗ್ ಸ್ಟಾರ್ಟ್ ಮಲ್ಪರ ಪ್ಲ್ಯಾನ್ ಇತ್ತಂಡ ಉಂದೈಡ್ದು ಸ್ಟಾರ್ಟ್ ಮಲ್ಪೊಲಿ। सो ಉಂದೈತ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊರ್ಪೆ। सो ಉಂದೈಕ್ ಓನ್ಲಿ 475 ಆಂಡ್
ಸೊ ನಿಕಲ್ಡ ಆಲ್ರೆಡಿ ಇತ್ತಂಡ ನಿಕಲ ಎಕ್ಸ್ಪೀರಿಯನ್ಸ್ ಕಮೆಂಟ್ ಮಲ್ತು ಪನ್ಲೆ ಇತ್ತೆ ಯಾನೆನ್ನ ವ್ಲಾಗ್ ಎಂಡ್ ಮಲ್ತಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಆಯ್ನ ಜನ ಶೇರ್ ಮಲ್ಪಲೆ ಎಂಚೈತನ ಕಮೆಂಟ್ ಮಲ್ತು ಪನ್ಲೆ. ಇದ ಮುಟ್ಟ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ಜರಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಟು ಮೈ ಚಾನಲ್. ಬೆಲ್ ಐಕಾನ್ ಒತ್ತುಲೆ. ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್ ಬಾಯ್.